ಹೆಲೋ ಎವ್ರಿವಾನ್, ವೆಲ್ಕಮ್ ಟು ಸುವರ್ಣಾಸ್ ಕಿಚನ್. ಲತ್ತಂಡೆ ಬೀಜದ ಸಾರು ಮಲ್ಪುಗ ಐಕಿಂಕಲು ಫ್ರೆಶ್ ಲತ್ತಂಡೆ ಬೀಜನೇ ತೆತ್ತೊಂದ ಲತ್ತಂಡೆ ಬೀಜದ ಕೋಡು ತಿಕ್ಕದುಂಡು ಆ ಕೋಡು ಹಿಡ್ದು ನಮ್ಮ ಲತ್ತಂಡೆ ಬಿತ್ತನ ಸಪ್ರೇಟ್ ಮಲ್ತನಾಂಡು ಉಂದಿಕ್ಕೆ ಇಂಕಲು ಲತ್ತಂಡೆ ಬಿತ್ತನ ನೆನೆ ಎರೆದಿ ಓಡುಂದಾಲೇಜು ಒಂದು ಫ್ರೆಶ್ ಬಿತ್ತೆ ನಮ್ಮ ಡೈರೆಕ್ಟ್ ಅದೇ ಕಜಿಪ್ಪುಗು ಯೂಸ್ ಮಲ್ಪೊಲಿ ಬುಕ್ಕ ಟೇಸ್ಟ್ಲ ಶೋಕ್ ಆದಿಪ್ಪುಂಡು ತುಲೆ ಇಂಚ ಕೋಡ್ ಹಿಡ್ದು ತೆತ್ತನಾಂಡ ಲತ್ತಂಡೆ ಬಿತ್ತನ ಮಾತ ಕಲೆಕ್ಟ್ ಮಲ್ತದ ಲಾಯ್ಕಡೆ ನೀರು ತೆಕ್ಕೊಂಡಾಂಡು ಕಜಿಪ್ ಮಲ್ಪರೆ ಒಂತೆ ಸಾಸಮಿ ತೊಂದ ಒಂತೆ ಮೆಂತೆ ಲೆಕ್ಕದಾತ 4 ತಾಜಿ ಬೆಳ್ಳುಳ್ಳಿ ಒಂತೆಡೆ ಮುಂಚಿ ಅರ್ಧದಾತ ಈರುಳ್ಳಿ 1 ಟೇಬಲ್ ಸ್ಪೂನ್ ದಾತ ಜೀರಿಗೆ 3 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಬೀಜ ಒಂಜೆರೆ ಮುಷ್ಟಿ ದಾತ ತಾರಾಯಿ ತೊಂದ ಪೆರೆದಿನ ಆಚೆರ್ತಿ ಎಣ್ಮ ಉದ್ಯ ಮುಂಚಿ ಆಲ್ರೆಡಿ ಎಣ್ಣೆ ಪೊತ್ತುದಿ ಒಂದ 2 ಟೊಮ್ಯಾಟೊ ಅರ್ಧ ಕಪ್ ದಾತ ಲತ್ತಂಡೆ ಬೀಜ 3 ಬಟಾಟೆ ಕಡೆ ಕಟ್ ಮಲ್ದಿ ಒಂದ ಸುರುಕು ಇಂಕಲು ತರಕಾರಿನ ಬೇಯರೆದಿವನ್ಗ ಬಟಾಟೆನ ಬೊಕ್ಕೊಂದು ಲತ್ತಂಡೆ ಬಿತ್ತನ ಬೊಕ್ಕ ಟೊಮ್ಯಾಟೊನು ಮೂಜೆನ್ಲ ನಮ್ಮ ಲಾಯ್ಕಡೆ ಒಟ್ಟಿಗೆ ಬೇಯರೆದಿನ್ನಾಂಡು ಲತ್ತಂಡೆ ಬಿತ್ತಲ ಲಾಯ್ಕಡೆ ಬೇಯ್ಪುನು ಬಟಾಟೆ ತೊಟ್ಟಗು ನೀರು ಒಂಜಿ 2 ಗ್ಲಾಸ್ ದಾತ ನೀರು ಪಾಡೋನ್ಗ 2-3 ಗ್ಲಾಸ್ ದಾತ ನೀರು ಪಾಡೊಂದು ಉಪ್ಪು ಪಾಡ್ದು ಬಾಯ್ದಿದ್ದು ಮುಚ್ಚಳದಿದ್ದು ಅಡಿಗೆ ಬೇಯರೆದಿನ್ನಾಂಡು ಲಾಯ್ಕಡೆ ಬೇಯ್ಯಡು ಇತ್ತೆಂಗಲ್ ಮಸಾಲೆಗೆ ರೆಡಿ ಮಲ್ಪುಗ ಎಂಕಲ್ ಡೈರೆಕ್ಟ್ ಮಿಕ್ಸಿ ಜಾರಕ್ಕೆ ನಮ್ಮದು ದಿನ ಕೊತ್ತಂಬರಿ ಜೀರಿಗೆ ಸಾಸಿಮೆ ಮೆಂತ್ಯ ಈರುಳ್ಳಿ ಬೆಳ್ಳುಳ್ಳಿ ನಮ್ಮ ಉದ್ದ ಮುಂಚಿ ಎಡೆ ಮುಂಚಿ ತಾರೆ ಇದನ್ನು ಮಾತ್ರ ಪಾಡೊಂದಲ್ಲ ಈ ರೆಸಿಪಿಡ ಎಂಕಲ ಪೊತ್ತುದು ಮಸಾಲೆ ಪಾಡೊಂದಿಜ್ಜ ನೀರು ಪಾಡಲೆ ಒಂಚೂರು ಮಂಜುಳದ ಪುಡಿ ಪಾಡ್ದು ಸಣ್ಣ ಅರೆಪು ಕಡೆನ ಆಂಡು ಇತ್ತೆಂಕಲು ನೆಟೆ ನಮ್ಮ ಬಟಾಟೆ ಬೊಕ್ಕ ನಮ್ಮ ಲತ್ತಂಡೆ ಬಿತ್ತು ಬೇಯ್ತಿನ ತೂಕ ಸೊ ಈ ರೆಸಿಪಿ ಎಂಗ್ಳು ಪಲ್ಯಕ್ಕನೆ ಒಂದೇಟು ಎಂಗ್ಳು ಮಸಾಲೆ ಪೊತ್ತುದು ಪಾಡೊಂದಿಚ್ಚ ಡೈರೆಕ್ಟೇ ಪಜ್ಜಿ ಮಸಾಲೆನೇ ಯೂಸ್ ಮಾಡ್ತದಲ್ಲ ಆಂಡ್ ನಮ್ಮ ಕಜ್ಜಿಪುಡು ಪಜ್ಜಿ ಮೂರಿ ಬರ್ಪುಜಿ ದಯಪಂಡ ಲಾಯ್ಕಡ್ ಸಾರು ನಮ್ಮ ಕೊದ್ದಿ ಅಂಡ ಈ ತರಕಾರಿ ದೊಟ್ಟಗೂ ನಮ್ಮ ಪಜ್ಜಿ ಪಾಡ್ಯ ಮಸಾಲೆದ ಮೂರಿ ಬರ್ಪುಜಿ ಲಾಯ್ಕ್ ಕಮ್ಮನೆ ಬರ್ಪುನ್ ಸಾರು ತುಲಿ ಒಂದಿತ್ತೆ ಬೇಯ್ದನ್ನು ನಮ್ಮ ಒಂಜಿ ಸ್ಪೂನೋಡು ಕಟ್ ಮಲ್ತುಕೊಂಡ ಬಟಾಟೆ ಎಲ್ಲ ಬೇಯ್ದುಂಡು ನಮ್ಮ ಲತ್ತಂಡೆ ಬೀಜೆಲ್ಲ ಬೇಯ್ದುಂಡು ನಮ್ಮ ಕೂಟುಗ ಈತ ಕಡಿದ ನಾರೆಪುನು ಕೂಟು ಅಲ್ಲೇ ಸಣ್ಣನೆ ಕಡೆದ ಕೂಟುದು ನಂಗೆ ನೀರು ಬೋಡ್ತನ್ನ ಒಂತೆ ಮಿಕ್ಸಿ ಜಾರಿಗೆ ಪಾಡ್ದು ಆ ಎಕ್ಸ್ಟ್ರಾ ನೀರೆಲ್ಲ ಕೂಟೋನ್ಗ ತೆಲುಪು ತೂವನ್ಲೆ ಮಸ್ತ್ ದಪ್ಪ ಬೊಡ್ಚಿ ಸಾರು ಅದ ಟೇಪಡ್ ತುಲೆ ನೀರ್ಲ ಒಂತೆ ಕೂಟೊಂಡಾಂಡು ಉಪ್ಪು ಪಾಡೋನ್ಲೆ ಪುಳಿಕ್ ಎಂಕಲ್ ಟೊಮ್ಯಾಟೊನು ನಾಟಿ ಟೊಮೆಟೊ ಯೂಸ್ ಮಾಡ್ದೆ ಆಲ್ಮೋಸ್ಟ್ ಪುಳಿಯೇ ಇಪ್ಪುಂಡು ಅಂಚ ಪುಳಿ ಕಮ್ಮಿ ಬಾಂಡ ಒಂತೆ ಪುಳಿತ ನೀರ್ಲ ಪಾಡೋನೋಲಿ ಮುಚ್ಚಳ ಸೆಮಿ ಕ್ಲೋಸ್ ದಿಲೆ ಫುಲ್ ದಿಯಡ ಅರೆ ಪೂರ್ಕಾರ್ನ ಚಾನ್ಸಸ್ ಇಪ್ಪುಂಡು ನಡು ಟು ಹೊರವರ ಇಂಚ ಮುಗುತನ್ನಾಂಡು ಸೌಟ್ ಪಾಡನ್ನಾಂಡು ಮುಚ್ಚಳದೀದು ತುಲೆ ಒಂದಿತ್ತೆ ನಂಗೆ ಗಸಿ ಬೇಯ್ದುಂಡು ಆಯ್ತ ಫೋಮ್ಲ ಕಮ್ಮಿ ಆತಂಡು ಸಾರು ಲಾಯ್ಕ್ ಸೂಪರ್ ಆತಂಡು ಆಯ್ತ ಪಜ್ಜಿ ಮುರಿದಾಲ ಇಜ್ಜಿ ಈತ ಒಗ್ಗರಣೆಗೆ ಎಂಕಲ್ಲ ತಾರೆದೆಣ್ಣೆ ಒಂಚಿ 3-4 ಟೇಬಲ್ ಸ್ಪೂನ್ ಬೇಯ್ದ ಸಾಸಿಮೆ ಪಾಡ್ದೆ ಸಾಸಿಮೆ ಮಾತ್ರ ಪುಡಾವನಂಡು ಒಗ್ಗರಣೆ ಕಮ್ಮನೆ ಬರ್ರೆ ಸೊ ಸಾಸಿಮೆ ಪುಡಾಯಿನೇ ನಮ್ಮ ಒಂಜಿ 3-4 ಬೆಳ್ಳುಳ್ಳಿನ ಗುತ್ತುತಿಗೊಂದ ಒಂತೆ ಲೈಟ್ ಬ್ರೌನ್ ಆಪಿನಟ್ಟ ಕಾಯಡು ಒಗ್ಗರಣೆ ಕಮ್ಮನೆ ಬರ್ಪುಡು ಕಮ್ಮನೆ ಬತ್ತಿನೇ ನಮ್ಮ ಗ್ಯಾಸ್ ಆಫ್ ಮಲ್ತದ ಬೇಡ್ ಸೊಪ್ಪು ಪಾಡೋನ್ಗ ಬೇಡ್ ಸೊಪ್ಪು ಪಾಡ್ದು ನಮ್ಮ ಇಮಿಡಿಯೇಟ್ಲಿ ಈ ಒಗ್ಗರಣೆನ ನಮ್ಮ ಸಾರಿಗೆ ಪಾಡೋ ನೋಡು ಟ್ರಾನ್ಸ್ಫರ್ ಮಲ್ಪೊಡು ಸೊ ಸಾರಿಗೆ ಪಾಡ್ಲೆ ಸಾರು ಕಮ್ಮನೆ ನಲ್ಲ ಶೋಕ್ ಹಾಕೊಂಡು ಮುಖ ನಮ್ಮ ಪಜ್ಜಿ ಸಾಮಾನು ಪಾಡ್ನೆ ನಮ್ಮ ಈ ತರಕಾರಿ ಬಟಾಟೆ ಪಾಡ್ನೆಟ್ ದಾತ್ರ ತರಕಾರಿ ಸಾರಡು ಆ ಪಜ್ಜಿ ಒಂದು ಸಾಮಾನ್ದ ಸ್ಮೆಲ್ ಇಪ್ಪುಜಿ ತೋಲೆ ಟ್ರೈ ಮಲ್ಪಲೆ ಆ್ಯಂಡ್ ಒಂದೇ ಬಟಾಟೆ ಬೊಕ್ಕ ಬಟಾಣಿಗ್ಲೆ ನಮ್ಮ ಪಜ್ಜಿ ಮಸಾಲೆ ಪಾಂಡಲ ಲಾಯ್ಕ್ ಅದು ಬರ್ಪುಂಡು ಗರಂ ಮಸಾಲೆ ಪಾಡೋನು ಒಂದೇ ಇಜ್ಜಿ ಸಾರೇ ಕಮ್ಮನೆ ಬರ್ಪುಂಡು ಸೊ ಟ್ರೈ ಮಲ್ತ ಪಲ್ಲೆ ಎಂಚಾತನಿಂದ ಕಮೆಂಟ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಥ್ಯಾಂಕ್ ಯು.